ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇದು ವಾರ್ತೆದಿವರ ಗ್ರಾಮ ಪಂಚಾಯತ್ಲೆನ PDO ಕಾರ್ಯಾಂತರ STA ಬಕ ಪಂಚಾಯತದ ಬೇಲೆದಕ್ಲು ಅಕ್ಲೆನ ಬೇತೆ ಬೇತೆ ಬೇಡಿಕೆಲೆನ ನಡಪಾದು ಕೊರಿಯರೆ ಒತ್ತಾಯ ಮಲ್ತದ ಜಿಲ್ಲಾ ಮಟ್ಟಡು ಸ್ಟ್ರೈಕ್ ನಡಪಾವಂದಿತ್ತದ ಬುಧವಾರ ಆಚನೆ ದಿನಕ್ಕೂ ಕಾರ್ದಿತ್ತಂಡ ಗ್ರಾಮ ಪಂಚಾಯತ್ ಕೆಲಸದಕ್ಲು ನಡಪಾವಂದುಪ್ಪನ ಸ್ಟ್ರೈಕ್ ಐನನೇ ದಿನ ಮುಗಿತದ ಆಚನೆ ದಿನಕ್ಕೂ ಕಾರ್ದಿತ್ತಂಡ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ PDO ಕಾರ್ಯಾಂತರ STA ಬಕ ಪಂಚಾಯತ್ ಕೆಲಸದಕ್ಲು ಅಕ್ಲೆನ ಬೇತೆ ಬೇತೆ ಬೇಡಿಕೆಲೆ ನಡಪಾದು ಕೊರಿಯರೆ ಜಿಲ್ಲಾ ಮಟ್ಟಡು ಒತ್ತಾಯ ಮಲ್ತೊಂದುಲ್ಲೇರ ಗ್ರಾಮ ಪಂಚಾಯತ್ ಸೇವೆ ಇಜ್ಜಾಂದು ನಡೆದವರ ಗ್ರಾಮೀಣ ಭಾಗದ ಜನಕ್ಲೆಗ್ ಭಾರಿ ಸಮಸ್ಯೆ ಎದುರಾತಂಡ ಪರ್ಪುನ ನೀರು ಲೈಟ್ ಕಂಬದ ಬುಲ್ಬು ಇಂಚ ಮಾತಾ ಮುಖ್ಯ ವ್ಯವಸ್ಥೆಲು ಕೈ ಕೊಡ್ತುಂಡು ಅಣ ಗ್ರಾಮ ಪಂಚಾಯತ್ ಬೇಲದಕ್ಲನ ಬೇತೆ ಬೇತೆ ಬೇಡಿಕೆಲು ಕೈ ಸೇರಂಡ ಗ್ರಾಮೀಣ ಪ್ರದೇಶದ ಜನಕ್ಲೆಗ್ ಭಾರಿ ಪ್ರಯೋಜನ ಇರುಂಡೊಂದು PDOಲು ಅಭಿಪ್ರಾಯ ತೆರಿಪಾದಿರ ಸ್ಟ್ರೈಕ್ಗೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಲು ಸದಸ್ಯರು ಬಕ ಸಾರ್ವಜನಿಕರು ಬಿರಿಸಾಯ ಕುರುಡು ಸರ್ಕಾರ ಎಂಕ್ಲನ ಬೇಡಿಕೆ ನಡಪಾದು ಕೊರಪು ನಡೆಮುಟ್ಟ ಸ್ಟ್ರೈಕ್ ಕೈಬಿಡಿಯರೆ ಸಾಧ್ಯ ಇಜ್ಜಿ ನ್ಯಾಯುಡು ಎಂಕ್ಲನ ಬೇಡಿಕೆಲೆನ ದುಂಬುದಿತ್ತ ಬೇಡಿಕೆ ಕೈ ಸೇರುಂಡು ಪನ್ಪನ ವಿಶ್ವಾಸ ಉಂಡೊಂದು ಪ್ರತಿಭಟನೆಗಾರರು ಪಂತೇರ ಗ್ರಾಮೀಣಾಭಿವೃದ್ಧಿ ಮತ್ತು ಪಂಚಾಯತ್ ರಾಜ್ ಇಲಾಖೆಯ ಒಕ್ಕೂಟದಂತೆ ಹಾಗೆ ಎಲ್ಲ ವೃಂದ ಸಂಘಗಳೊಂದಿಗೆ ಈ ಅನಿರ್ದಿಷ್ಟಾವಧಿ ಹೋರಾಟವನ್ನು ಕೈಗೊಂಡಿದ್ದೇವೆ. ಹಲವಾರು ವರ್ಷದಿಂದ ನೆನೆಗುದಿಗೆ ಬಿದ್ದಿರುವಂತಹ PDOಗಳ ಗ್ರೇಡ್ 2 ಅನ್ನುವಂತಹ ಹುದ್ದೆಯನ್ನು ಮೇಲ್ದರ್ಜೆಗೇರಿಸುವಂಥದ್ದು, ಹಾಗೆ ಸಿಬ್ಬಂದಿಗಳ ಬೇಡಿಕೆ ಹಾಗೂ ಎಲ್ಲ ವೃಂದಗಳ ಬೇಡಿಕೆಗಳನ್ನು ಈಡೇರಿಸುವಂತೆ ನಾವು ನ್ಯಾಯಯುತವಾಗಿ ಹೋರಾಟವನ್ನು ಮಾಡ್ತಾ ಇದ್ದೇವೆ. ಇದಕ್ಕೆ ಎಲ್ಲ ನಮ್ಮ ಸರ್ಕಾರದವರು ಇದನ್ನು ಬಗೆಹರಿಸ್ತೀರಾ ಹಾಗೂ ಒಳ್ಳೆ ರೀತಿಯಲ್ಲಿ ನಮಗೆ ನ್ಯಾಯವನ್ನು ಒದಗಿಸ್ತೀರಾ ಅಂತ ನಂಬಿಕೆಯಿಂದ ಈ ಹೋರಾಟ ಮಾಡ್ತಾ ಇದ್ದೇವೆ. ಉದ್ಯಮಿ ಸಮಾಜ ಸೇವಕರು ಮುಮ್ತಾಜ್ ಅಲಿ ಜುವದತ್ವನ್ನ ಕೇಸಡ್ A1 ಆರೋಪಿ ರೆಹಮತ್ ಬಕ A5 ಆರೋಪಿ ಶೋಬ್ ಇಂಚ ಇರುವೆರೆನ ಮೇಲ್ಕಾರಡ್ CCB ಪೊಲೀಸರು ಪತ್ತದೇರ. ಉದ್ಯಮಿ ಸಮಾಜ ಸೇವಕರು ಮುಮ್ತಾಜ್ ಅಲಿ ಜುವದತ್ವನೆರ ಕಾರಣಾದಿತ್ತಿನ ಮುಖ್ಯ ಆರೋಪಿ ರೆಹಮತ್ ಬಕ ಆರೋಪಿ ಶೋಯಬ್ ಬಂಟ್ವಾಳ ತಾಲೂಕದ ಮೇಲ್ಕಾರಡ್ ತರೆ ತಪ್ಪಾದಿತ್ತದ CCB ಪೊಲೀಸರಕ್ಲೆ ನಾಡ್ದು ಬತ್ತದೇರ. ಈ ಕೇಸಡ್ ಮಾಸ್ಟರ್ ಮೈಂಡ್ A2 ಆರೋಪಿ ಅಬ್ದುಲ್ ಸತ್ತಾರ್ ತೋಜಂದೆ ಆದಿತ್ತದ ಅನ್ನಾಡೊಂದುಲ್ಲೇರ. ಮುಮ್ತಾಜ್ ಅಲಿ ಜುವದತ್ವನೆರ ರೆಹಮತ್ ಅಲಿ ಆಯಿಷಾ ಪನ್ಪನಾಲ್ ಕಾರಣ ಅಂದ ಅಲಿಯರ್ನ ಕುಟುಂಬದಕ್ಕೂ ದುಡ್ದಿತ್ತೇರ. ಈ ಬಗೆಟ್ ಕಾವೂರು ಪೊಲೀಸ್ ಸ್ಟೇಷನ್ ರೆಹಮತ್ ಅಬ್ದುಲ್ ಸತ್ತಾರ್ ಶಾಫಿ ಮುಸ್ತಾಫಾ ಶೋಯಿಬ್ ಬೊಕ ಮುಮ್ತಾಜ್ ಅಲಿ ಕಾರ್ ಡ್ರೈವರ್ ಸಿರಾಜ್ ನಮಿತ್ ಕೇಸ್ ಪಾಡ್ದಿತ್ತಂಡ. ಕೇಸ್ಗೆ ಸಂಬಂಧ ಇರುವೇರೇನು ಪತ್ತದಿತ್ತದ ಬಾಕಿದಕ್ಲೆ ನಾಡಿನ ಕಾರ್ಯ ತುಂಬರಿದ್ದಣಂದ ಕುಡ್ಲದ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಪ್ರಕಟಣೆ ತೆರಿಪಾದಿರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಡೆತೊಂದುಪ್ಪುನ ಮಾರ್ನಿಮಿ ಉಚ್ಚೆಯ ಕುಡ್ಲ ದಸರಡು ಅಂಗಾರೆ ಆಜನ ದಿನದ ಮಾರ್ನಿಮಿ ಪೂಜೆ ನಡೆತಂಡ. ಮಯೂರಿ ನಾಟ್ಯಾಲಯದ ಸಂಗೀತ ನೃತ್ಯ ವೈಭವ ರವಿಚಂದ್ರ ಕನ್ನಡಿಕಟ್ಟೆ ಸಾರಥ್ಯುಡು ಯಕ್ಷಗಾನ ನಾಟ್ಯ ವೈಭವ ಮೂರ್ತು ಬತ್ತಂಡ. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಕ್ಷೇತ್ರದ ಅಭಿವೃದ್ಧಿದ ಸಾರಥಿ ಕೇಂದ್ರದ ದುಂಬುದ ಮಂತ್ರಿ B ಜನಾರ್ದನ ಪೂಜಾರಿಯರ್ನ ದುಂಬಾಳ್ತಿಡು ಮಾರ್ನಿಮಿದ ಉಚ್ಚೆಯ 34ನೇ ವರ್ಷದ ಮಂಗಳೂರು ದಸರಾ ನಡೆತೊಂದುಂಡು. ನವದುರ್ಗೆರೆಡು ಕಾತ್ಯಾಯಿನಿ ಆರಾಧನದ ಆಜನ ದಿನ ಅಂಗಾರೆ ಕಾಣೆ ಭಗವತಿ ದುರ್ಗಾ ಹೋಮ ಮಧ್ಯಾಹ್ನ ಪುಷ್ಪಾಲಂಕಾರ ಮಹಾಪೂಜೆ ಮಲ್ತೆರ. ಬಯ್ಯಗ ಸಂತೋಷಿ ಮಾತಾ ಕಲಾ ಮಂಟಪಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಯ್ಯಗ ಮಯೂರಿ ನಾಟ್ಯಾಲಯ ಟ್ರಸ್ಟದ ನೆಲೆಟ್ ಸಂಗೀತ ನೃತ್ಯ ವೈಭವ ಮುಡ್ದು ಬರ್ತಂಡ. ರಾತ್ರಿ ಭಾಗವತಿರ ರವಿಚಂದ್ರ ಕನ್ನಡಿಕಟ್ಟೆ ಸಾರಥ್ಯುಡು ಯಕ್ಷಗಾನ ನಾಟ್ಯ ವೈಭವ ನಡೆತಂಡ. ನವದುರ್ಗೆಲನ ಮಂಟಪಡು ಭಜನಾ ಸಂಕೀರ್ತನೆ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಿರಿಗೆ ಪೂಜೆ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿಗೆ ಪುಷ್ಪಾಲಂಕಾರ ಮಹಾಪೂಜೆ ಆದ ದೇವಿಯರ್ನ ಜೋಡು ಬಲಿ ಉಚ್ಚಯ ನಡೆತಂಡ. ಊರು ಪರ ಊರ್ಲೆನ ಭಕ್ತರು ಆಡಳಿತ ಸಮಿತಿ ಗುರ್ಕಾರ್ಯರು HS ಸಾಯಿರಾಮ್ ಬಗ ಪದಾಧಿಕಾರಿಗಳು ಸದಸ್ಯರು ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ ಬಕ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತಡಿದ್ದಾರೆ.
ಎಲ್ಯ ಬೊಕ ನಡುತ್ತ ಚಿಲ್ಲರೆ ಬೇರದಕ್ಲು ಬೀಡಿ ಸಿಗರೇಟ್ ಮಾರುಡುಂದಾಂಡ ಟ್ರೇಡ್ ಲೈಸೆನ್ಸ್ ಒಟ್ಟುಗು ಪುಗರೆ ಮಾರ್ನ ಲೈಸೆನ್ಸ್ಲ ಬೇತನೆ ದೊತನುಡೊಂದು ಪನ್ಪುನ ಸರ್ಕಾರದ ಪ್ರಸ್ತಾಪಗೂ ಇರೋದ ತೋಜಾದ ಕರ್ನಾಟಕ ರಾಜ್ಯ ಎಲ್ಯ ಬೀಡಿ ಸಿಗರೇಟ್ ಮಾರ್ನಕ್ಲ ಸಂಘ ಕುಡ್ಲಡ್ ಪ್ರತಿಭಟನೆ ನಡಪಾದಂಡು. ಕುಡ್ಲದ ಹಂಪನಕಟ್ಟೆ ಕ್ಲಾಕ್ ಟವರ್ ಕೈತಲ್ದ ಮಿನಿ ವಿಧಾನಸೌಧದ ಎದುರು ಕರ್ನಾಟಕ ರಾಜ್ಯ ಎಲ್ಯ ಬೀಡಿ ಸಿಗರೇಟ್ ಮಾರ್ನಕ್ಲ ಸಂಘ ನಡಪಾಯಿನ ಪ್ರತಿಭಟನೆಡ್ ಎಲ್ಯ ಬೊಕ್ಕ ನಡು ಚಿಲ್ಲರೆ ಬೇರದಕ್ಲು ಸರ್ಕಾರದ ಉದ್ದೇಶ ದಿವನ್ನ ಕಾಯ್ದೆ ಬಗೆಟ್ ಏವ್ರತೋ ಜಯರ್ ಎಲ್ಯ ಬೊಕ್ಕ ನಡುತ್ತ ಚಿಲ್ಲರೆ ಬೇರದಕ್ಲು ಬೀಡಿ ಸಿಗರೇಟ್ ಮಾರಡುಂದಾಂಡ ಟ್ರೇಡ್ ಲೈಸೆನ್ಸ್ ಒಟ್ಟುಗು ಬೇತನೆ ಪುಗರೆ ಮಾರ್ನ ಲೈಸೆನ್ಸ್ನ ದೆತೊನೊಡೊಂದು ಪನ್ಪುನ ಸರ್ಕಾರದ ಪ್ರಸ್ತಾಪಗೂ ಇರೋದ ತೋಜಾದ ಈ ಪ್ರತಿಭಟನೆ ನಡಪಾದೆರ. ರಾಜ್ಯ ಎಲ್ಯ ಬೀಡಿ ಸಿಗರೇಟ್ ಮಾರ್ನಕ್ಲ ಸಂಘ ಭಾರತೀಯ ಚಿಲ್ಲರೆ ಬೇರದಕ್ಲ ಸಂಘೋಲಿನ ಒಕ್ಕೂಟದ ಅಂಗಸಂಸ್ಥೆ ಆದಿತ್ತದ ರಾಜ್ಯದೊರ್ಮಿಡ ಪ್ರತಿಭಟನೆ ನಡಪಾವೊಂದುಂಡು. ಸಂಘದ ಮಾಹಿತಿದಾರರು ಸುನಿಲ್ ಕುಮಾರ್ ಬಜಾಲ್ ಪ್ರತಿಭಟನೆಡ್ ಪಾತಿರ್ದು ಗೂಡಂಗಡಿದಕ್ಲು ಪುಗರೆ ಲೈಸೆನ್ಸ್ ದೆತೊನೊಡೊಂದು ಒತ್ತಾಯ ಮಲ್ತದ ದಾಳಿ ನಡತೊಂದುಂಡು. ಶೋಷಣೆ ಬೊಕ್ಕ ದಬ್ಬಾಳಿಕೆ ಮಲ್ತೊಂದುಲ್ಲೆರ ಅಕ್ಲಿಗ ಮಲ್ಲ ಮಟ್ಟದ ದಂಡ ಪಾಡೊಂದುಲ್ಲೆರಂದು ತೂರಿಯರ ಮಾಲ್ ಬೊಕ್ಕ ಬೇತೆ ಮಲ್ಲ ಬೇರದ ಅಂಗಡಿಲಿಗ ಪುಗರೆ ಉತ್ಪತ್ತಿಲೇನು ಪ್ಯಾಕೆಟ್ ಗಟ್ಲೆ ಮಾರುಲಿಂದಾಂಡ ಎಲ್ಯ ಗೂಡಂಗಲಿಡ್ ದಾಯಿ ಮಾರಿರೆ ಬಲ್ಲಿಂದ ಪ್ರಶ್ನೆ ಪಾಡ್ನ ಸುನಿಲ್ ಕುಮಾರ್ ಬಜಾಲ್ ಸರ್ಕಾರದ ಉದ್ದೇಶದಿವನ್ನ ಕಾಯ್ದೆನ ಕೈಬಿಡೊಂದು ಒತ್ತಾಯ ಮಲ್ತೆರ. ಗೂಡಂಗಡಿಗಳಲ್ಲಿ ಸಿಗ್ತಕ್ಕಂತ ವಸ್ತುಗಳು ಏನು ಸಣ್ಣ ಪುಟ್ಟ ವಸ್ತುಗಳು ಇವತ್ತು ಸಿಗುತ್ತೆ. ಅದು ಮಕ್ಕಳಿಂದ ಹಿಡಿದು ಎಲ್ಲರಿಗೂ ಕೂಡ ಅನುಕೂಲ ಆಗುವಂತ ವಸ್ತುಗಳು ಆ ಗೂಡಂಗಡಿಗಳಲ್ಲಿ ಸಿಗುತ್ತೆ. ಆದ್ರೆ ಇವತ್ತು ಏನಾಗ್ತಾ ಇದೆ, ಆ ಗೂಡಂಗಡಿಗಳಲ್ಲಿ ನೀವು ಅದನ್ನ ಮಾರಾಟ ಮಾಡಬಾರ್ದು, ಇದನ್ನ ಮಾರಾಟ ಮಾಡಬಾರ್ದು ಅಂತ ಹೇಳಿ ನಮ್ಮ ಆಳುವ ವರ್ಗ, ನಮ್ಮ ಆಳುವ ಸರ್ಕಾರಗಳು ಇವತ್ತು ನೀತಿ ನಿರೂಪಣೆಗಳನ್ನು ಇವತ್ತು ಮಾಡ್ತಾ ಇದೆ. ಇವತ್ತು ಬಂದಿರ್ತಕ್ಕಂಥ ಸಮಸ್ಯೆ ಏನು, ನೀವು ಅಂಗಡಿಗಳಲ್ಲಿ ಏನಿವತ್ತು ತಂಬಾಕು ಲೈಸೆನ್ಸ್ ಅನ್ನ ಪಡೆಯಬೇಕು ಅಂತ ಹೇಳಿ ಇವತ್ತು ಒಂದು ಕಡೆ ಅಂಗಡಿ ಅಂತ ಹೇಳುವಾಗ ಅದಕ್ಕೆ ಲೈಸೆನ್ಸ್ ಅನ್ನ ಪಡೀತಾರೆ. ಅದರ ಜೊತೆಗೆ ನೀವು ತಂಬಾಕು ಲೈಸೆನ್ಸ್ ಅನ್ನು ಪಡೆಯಬೇಕಂತೇಳಿ ಇವತ್ತು ಗೂಡಂಗಡಿದಾರರ ಮೇಲೆ ದೊಡ್ಡ ರೀತಿಯಾದಂತಹ ದಾಳಿಗಳಾಗ್ತಾ ಇದೆ, ಶೋಷಣೆ ಆಗ್ತಾ ಇದೆ. ನವೆಂಬರ್ 14 ಶಕ್ತಿನಗರದ ಶಕ್ತಿ ವಿದ್ಯಾಸಂಸ್ಥೆಡ್ ಶಕ್ತಿ ಎಜುಕೇಷನ್ ನಿಲೆಟ್ ಶಕ್ತಿ ಫೆಸ್ಟ್ ನಡಪರುಂಡೊಂದು ಟ್ರಸ್ಟ್ದ ಪ್ರಧಾನ ಸಲಹೆಗಾರರು ರಮೇಶ್ ಕೆ ಸುದ್ದಿ ಕೊಟ್ಟುಡು ತೆರಿಪಾದೆರು. ಕುಡ್ಲಾ ಶಕ್ತಿನಗರದ ಶಕ್ತಿ ಎಜುಕೇಷನ್ ಟ್ರಸ್ಟ್ದ ಪ್ರಧಾನ ಸಲಹೆಗಾರರು ರಮೇಶ್ ಕೆ ಅಂಗಾರ ಕುಡ್ಲದ ಪ್ರೆಸ್ ಕ್ಲಬ್ಡು ಸುದ್ದಿ ಕೊಟ್ಟುಡು ಪಾತಿರ್ದು ಟ್ರಸ್ಟ್ದ ನಿಲೆಟ್ ದಕ್ಷಿಣ ಕನ್ನಡ ಉಡುಪಿ ಬೊಕ್ಕ ಕಾಸರಗೋಡು ಜಿಲ್ಲೆಲೆನ ಹೈಸ್ಕೂಲ್ ಬೊಕ್ಕ ಪದವಿ ಪೂರ್ವ ಜೋಕ್ಲೆನ ಕಲಾ ಬೊಕ್ಕ ಸಾಂಸ್ಕೃತಿಕ ಪ್ರತಿಭೆಲೆನ ಗುರ್ತ ಮಲ್ಪುನ ದಿಟ್ಟಿಡ್ ಶಕ್ತಿ ಫೆಸ್ಟ್ ಕಾರ್ಯಕ್ರಮ ಬರ್ಪುನ ನವೆಂಬರ್ 14 ಶಕ್ತಿ ವಿದ್ಯಾಸಂಸ್ಥೆಡ್ ದಿವೊಂದುಂಡು ಪಂಡೆರ. ಹೈಸ್ಕೂಲ್ ಬೊಕ್ಕ ಕಾಲೇಜ್ ಬರವು ಕಲ್ಪನಕ್ಲೆಗ್ 7 ಪಂತುಲು ನಡಪುಂಡು ಒಂಜಿ ಶಾಲೆ ಹತ್ತಂಡ ಕಾಲೇಜರ್ದು ಒಂಜಿ ಕೂಟ ಮಾತ್ರ ಪಾಲ್ದಿತ್ತೊನೆರೆ ಅವಕಾಶ ಉಂಡು. ಒರು ವಿದ್ಯಾರ್ಥಿ 2 ಪಂತುಲೆಡ್ಲ ಪಾಲ್ದಿತ್ತೊನಲ್ಲಿ ಒಂಜಿ ಕೂಟುಡು ಹೆಚ್ಚು ಪಂಡ 25 ಜನ ಒಪ್ಪೊಲಿ ಪಾಲ್ದಿತ್ತೊನ್ನ ವಿದ್ಯಾರ್ಥಿಲಿಗ್ ಪುದರ್ ಸಿಡ್ಸವನಿಗ್ 100 ರೂಪಾಯಿ ಕಾಸು ಕಟ್ಟರೆ ನಿಘಂಟು ಮಲ್ದಂಡು ಪಂತುಗು ಪುದರ್ ಕೊರೆಯರ ನವೆಂಬರ್ 11 ಅಕ್ಕಿರಿದ ದಿನ ಆದುಂಡು. ಗೆಂದಿನಕ್ಲಿಗ್ ಪಣ ಉಬ್ಬಕ ಪ್ರಮಾಣ ತೋಲೆ ಕೊರ್ಪುನೊಂದು ರಮೇಶ್ ಕೆ ಪಂಡೆರ. ಶಕ್ತಿ ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರ್ ವೆಂಕಟೇಶಮೂರ್ತಿ, ಶಕ್ತಿ ರೆಸಿಡೆನ್ಸಿಯಲ್ ಶಾಲೆದ ಪ್ರಿನ್ಸಿಪಾಲರ್ ಬಬಿತಾ ಸೂರಜ್, ಶಕ್ತಿ ಫೆಸ್ಟ್ ಸಂಚಾಲಕಿ ಸಬಿತಾ ಕಾಮತ್ ಸುದ್ದಿ ಕೊಟ್ಟಿದ್ದಾರೆ. ಸುಮಾರು 14 ಸ್ಪರ್ಧೆಗಳನ್ನು ಇದರಲ್ಲಿ ನಾವು ಆಯೋಜನೆ ಮಾಡ್ತಾ ಇದ್ವಿ. ಅದರಲ್ಲಿ ಪ್ರಥಮ PUC ಮತ್ತು ದ್ವಿತೀಯ PUCಗೆ ಸಂಬಂಧಪಟ್ಟಂತೆ ವೈವಿಧ್ಯಮಯ ಸಾಂಸ್ಕೃತಿಕ ಸ್ಪರ್ಧೆ, ಉತ್ಪನ್ನ ಬಿಡುಗಡೆ, ರಂಗೋಲಿ, ಅಂದರೆ ನವರಾತ್ರಿಗೆ ಸಂಬಂಧಪಟ್ಟಂಥ ವಿಷಯವನ್ನು ಇಟ್ಕೊಂಡು ಮುಖವರ್ಣಿಕೆ, ಡ್ರಗ್ಸಿನ ರಿಲೇಟೆಡ್ ಆಗಿ ಅದರ ವಿರುದ್ಧವಾಗಿ ಮಾಡುವಂಥ ಕಾರ್ಯಕ್ರಮ. ಏನು ಅವರು ಪ್ರತಿಭೆಗಳನ್ನು ಅನಾವರಣಗೊಳಿಸ್ತಾರೆ, ಅದಕ್ಕೆ ಬೇಕಾಗಿರತಕ್ಕಂಥ ಪ್ರಾಮಾಣಿಕವಾಗಿರತಕ್ಕಂಥ ಒಂದು ಅವರಿಗೆ ಸ್ಪರ್ಧೆಯಲ್ಲಿ ವಿಜೇತರಾದಂಥವರಿಗೆ ಬಹುಮಾನವನ್ನು ಕೊಡುವಂಥದ್ದು, ಅವರನ್ನು ಗುರುತಿಸುವಂಥದ್ದು, ಈ ಥರದ ಕಾರ್ಯವನ್ನು ನಾವು ಮಾಡ್ತಾ ಇದ್ವಿ. ಕಾಪು ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ನಡತೊಂದುಪ್ಪುನ ಉಚ್ಚಿಲ ದಸರಾ 2024 ಅಂಗಾರೆ ಡಾಕ್ಟರ್ ಜಿ ಶಂಕರ್ ಕ್ಷೇತ್ರಗಾದ ಬಾರಿ ಸಹಾಯ ಸಹಕಾರ ಕೊರ್ಪನಕ್ಲೆಗ್ ಬೊಕ್ಕ ದೇವಸ್ಥಾನಡು ಚಾಕರಿ ಮಲ್ಪನಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಯಕ್ಷ ರಾಘವ ಪ್ರತಿಷ್ಠಾನ ಜನ್ಸಾಲದಕ್ಲು ಚಕ್ರಚಂಡಿಕೆ ಆಟ ನಡಪಾದು ಕೊರಿಯರು.
ಉಡುಪಿ ಜಿಲ್ಲೆ ಕಾಪು ತಾಲೂಕದ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಉಚ್ಚಿಲ ದಸರಾ 2024 ನಡತೊಂದಿತ್ತದ ಮಾರ್ನಿಮಿತ ಆಚರಣೆ ದಿನ ಅಂಗಾರೆ ಅಪ್ಪೆ ಕಾತ್ಯಾಯನಿ ದೇವಿನ ಆರಾಧನೆ ನಡೆತಂಡ ಕಾಣಿ ನಿಚ್ಚ ಚಂಡಿಕಾ ಹೋಮ ಮಧ್ಯಾಹ್ನ ನವದುರ್ಗೆರಿಗೆ ಮಹಾಮಂಗಳಾರತಿ ಪತ್ತದ ಮಹಾಪೂಜೆ ಮಲ್ತೆರ ಬಯ್ಯಗ ಶಾಲಿನಿ ಜಿ ಶಂಕರ್ ಸಭಾಂಗಣಡು ಭಜನಾ ಸಂಕೀರ್ತನೆ ನಡೆತಂಡ ಉಚ್ಚಿಲ ದಸರಾದ ಸಾರಥಿ ಡಾಕ್ಟರ್ ಜಿ ಶಂಕರ್ ಬೊಕ ಪದಾಧಿಕಾರಿಗಳು ಇದ್ದದ ದಸರಗು ಸಹಾಯ ಸಹಕಾರ ಕೊರ್ನಕ್ಲಿಗೆ ಬೊಕ ದೇವಸ್ಥಾನಡು ಚಾಕರಿ ಮಲ್ಪನಕ್ಲಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರ ಶ್ರೀಪತಿ ಭಟ್ ಕುಸ್ತಿ ಪಂಥದ ಉಸ್ತುವಾರಿ ವಿಜಯ ಸುವರ್ಣ ನಿಚ್ಚ ಅನ್ನ ಸಂತರ್ಪಣೆಡು ಸಾಕಾರ ಕುರುಂದುಪನ ಹರೀಶ್ ಭಟ್ ವನಸ್ಥ ಅಟಿಲ್ನ ವ್ಯವಸ್ಥೆ ಮಲ್ಪನ ಬಾಲಕೃಷ್ಣ ಭಟ್ ದೇವಸ್ಥಾನಡು ಚಾಕ್ರಿ ಮಲ್ಪನ ಸದಾನಂದ ದೇವಾಡಿಗ ಉಪನ್ಯಾಸ ಕೊರಿಯರೆ ಬತ್ತಿನ ಬೇಲೂರದ ಪುರೋಹಿತರ ವೇದಪುರಿ ವಿಶ್ವನಾಥ ಶರ್ಮ ಮೊಕ್ಲು ಸಮ್ಮನದ ಮರ್ಯಾದೆ ದೆತ್ತೊಂಡೆರ ದಕ್ಷಿಣ ಕನ್ನಡ ಮಗುವೀರ ಮಹಾಜನ ಸಂಘದ ಗುರ್ಕಾರ್ಯರ ಜೆಎಸ್ಸಿ ಕೋಟ್ಯಾನ್ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರ ಗಿರಿಧರ ಸುವರ್ಣ ದಸರಾ ಸಮಿತಿ ಗುರ್ಕಾರ್ಯರ ವಿನಯ ಕರ್ಕೆರ ಬೊಕ ಪದಾಧಿಕಾರಿಗಳು ಈ ಪೊರ್ತುಳಿತ್ತೆರ ವೇದಪುರಿ ವಿಶ್ವನಾಥ ಶರ್ಮೆರ ನರಹರ ನಾಗುವೇಡೆಗೆ ಪನ್ಪನ ಇಸೆಯುಡು ಉಪನ್ಯಾಸ ಕೊರಿಯರ ನಿಚ್ಚಲ ಪುಂಜೋಲೆಡ್ದು ಸಾಮೂಹಿಕ ಕುಂಕುಮಾರ್ಚನೆ ನಡೆತೊಂದಿತ್ತದ 7ನೇ ದಿನದ ಕಾರ್ಯಕ್ರಮ ನಡೆತಂಡ ರಾತ್ರಿ ನವದುರ್ಗೆರಿಗೆ ಮಹಾಪೂಜೆ ಬೊಕ ಮಹಿಷಾಮರ್ದಿನಿ ಕಲ್ಪೋಕ್ತ ಪೂಜೆ ಮಲ್ತೆರ ಸಾಂಸ್ಕೃತಿಕ ಕಾರ್ಯಕ್ರಮಟು ರಾಘವೇಂದ್ರ ಆಚಾರ್ಯ ಜನ್ನಾಳೆ ದುಂಬಾಳ್ತಿಡ ಯಕ್ಷ ರಾಘವ ಪ್ರತಿಷ್ಠಾನ ಜನ್ನಾಲೆದ ಯಕ್ಷ ಕಲಾಕೂಟದಗಳು ಚಕ್ರ ಚಂಡಿಕೆ ಆಟ ನಡಪಾದು ಕೊರಿಯರ ಕುಡ್ಲ ನಗರದ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ದಸರಾ ವೈಭವ ತುದು ಮೆಚ್ಚುಗೆ ತೆರಿಪಾದಿರ ಆರು ಕುಟುಂಬದ ಒಟ್ಟುಗ ಕ್ಷೇತ್ರಗೂ ಪೋದು ನವದುರ್ಗೆ ಶಾರದರ್ನ ಇಮ್ಮು ನಟ್ಟೊಂಡೆರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿದ ಉಚ್ಚೆಯ ಮಂಗಳೂರು ದಸರಾ ಗೌಜಿ ನಡೆತೊಂದಿದ್ದದ ಕುಡ್ಲ ನಗರದ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಕ್ಷೇತ್ರಗೂ ಪೋದು ಕ್ಷೇತ್ರದ ದಸರಾ ವೈಭವ ತುಯ್ಯರ ಕುಟುಂಬದ ಒಟ್ಟುಗು ಬತ್ತಿನ ಅಗರ್ವಾಲ್ ಶ್ರೀ ಗೋಕರ್ಣನಾಥ ಶ್ರೀ ಅನ್ನಪೂರ್ಣೇಶ್ವರಿ ನವದುರ್ಗೆ ಬಕ ಶಾರದಾ ಮಾತೆ ಇಂಚ ಮಾತಾ ಪೊರ್ಲು ಪುಲಿಕೆನ್ ತುಯ್ಯರ ಬರವದಪ್ಪ ಸರಸ್ವತಿಗೆ ವಿಶೇಷ ಪೂಜಾ ಸಂದಾದ ಪ್ರಾರ್ಥನೆ ಮಲ್ತಿನ ಅನುಪಮ್ ಅಗರ್ವಾಲ್ ಬಕ ಸಂಸಾರ ನವದುರ್ಗೆ ಆದಿಶಕ್ತಿ ಬಕ ಶಾರದಾಂಬೆನ ಇಮ್ಮು ನಟ್ಟೊಂಡೆರ ಮಂಗಳೂರು ದಸರಾ ಬಗೆಟ್ ಮೆಚ್ಚುಗೆ ತೆರಿಪಾಯಿನ ಪೊಲೀಸ್ ಕಮಿಷನರ್ ಧರ್ಮ ಎಡ್ಡೆಪ್ಪು ಕಾತೊಂದು ಮುಲ್ಪ ದಸರಾ ನಡುಪನವು ಸಂತೋಷದ ವಿಚಾರ ನವದುರ್ಗೆರೆನು ಒಂಜೇ ಕಡೆ ತುಯರೆ ಅವಕಾಶ ತೆಗೆದಂಡು ಸಂತೋಷ ಆನಂದ ಪಂಡೆರ ನಂದು ಇದು 2ನೇ ವರ್ಷದ್ದು ಇದು ಇಲ್ಲಿ ಮಂಗಳೂರು ದಸರಾ ಮತ್ತು ಕಳೆದ ವರ್ಷ ಕೂಡ ನಾನು ತುಂಬ ಈ ಕಲ್ಚರಲ್ ನಮ್ಮದು ಇಲ್ಲಿ ಮಂಗಳೂರದು ಮ್ಯಾನಿಫೆಸ್ಟೇಷನ್ ಇರ್ತದೆ ತುಂಬ ಎಂಜಾಯ್ ಮಾಡಿದೆ. ಈ ವರ್ಷ ಕೂಡ ನಾನು ಕುಟುಂಬ ಜೊತೆಗೆ ಇಲ್ಲಿ ಇವತ್ತು ದರ್ಶನಕ್ಕೆ ಬಂದಿದ್ದೀನಿ. ತುಂಬ ಸಂತೋಷ ಆಗ್ತಾಯಿದೆ. ಜೊತೆಗೆ ಒಂದು ಖುಷಿ, ಇಲ್ಲಿ ನೋಡಿದರೆ ತುಂಬ ಜನ ಇದ್ದಾರೆ, ಆದರೆ ಶಾಂತಿಪೂರ್ವಕಿದ್ದಾರೆ, ದರ್ಶನ ಮಾಡಿ ನಮ್ಮ ಪಾಳಿಗೆ ಹೋಗ್ತಾಯಿದ್ದಾರೆ. ಮತ್ತು ನಾನು ನೋಡಿದರೆ ಎಲ್ಲ ಕಡೆ ಒಂದು ರಿಲಿಜಿಯಸ್ ಒಂದು
ಭಾವನೆ ಇದೆ. ಅದೇ ರೀತಿ ಇದು ಮೇಂಟೈನ್ ಆಗಲಿ, ಎಲ್ಲರೂ ಈ ದಸರಾ ನವರಾತ್ರಿ ಸೆಲೆಬ್ರೇಟ್ ಮಾಡಲಿ, ಹರ್ಷೋಲ್ಲಾಸದಿಂದ ಸೆಲೆಬ್ರೇಟ್ ಮಾಡಲಿ. ಸೊ ಅದು ನನ್ನ ಅನಿಸಿಕೆ ಇದೆ. ತುಂಬ ಒಂದು ಅದ್ಭುತವಾಗಿ ಎಲ್ಲ ಒಂದೇ ಜಾಗದಲ್ಲಿ ಎಲ್ಲ ದೇವರ ದರ್ಶನ ಮಾಡಲಿಕ್ಕೆ ಒಂದು ನಮಗೆ ಅವಕಾಶ ಸಿಕ್ಕಿದೆ. ಇಲ್ಲಿ ನವದುರ್ಗ ನಾವು ದರ್ಶನ ಮಾಡಿದ್ದೀವಿ, ಮಕ್ಕಳು ಕೂಡ ತುಂಬ ಖುಷಿ ಆಯಿತು. ಮತ್ತು ತುಂಬ ಒಳ್ಳೆಯ ಇಲ್ಲಿ ಮಾಹೋಲ್ ಇದೆ, ಖುಷಿ ಆಗ್ತದೆ ಇಲ್ಲಿ. ಕಡಲ ತಡಿಯ ಭಾರ್ಗವ ಪನ್ಪುನ ಪುಗಾರ್ತೆಗೆ ಸಂದದ ಕರಿದು ಪೋಯಿನ ಡಾಕ್ಟರ್ ಕೋಟ ಶಿವರಾಮ ಕಾರಂತರ್ನ ಪುಟ್ಟುಪರ್ಬನು ಅಕ್ಟೋಬರ್ 10 ಕುಡ್ಲದ ಪತ್ತುಮುಡಿ ಸೌಧಾ ಹೋಟೆಲ್ ಜನತಾ ಡೀಲಕ್ಸ್ ಸಭಾಂಗಣಡು ದಿವಂದುನೊಂದು ಪ್ರದೀಪ್ ಕುಮಾರ ಕಲ್ಕುರ ತೆರಿಪಾದಿರ. ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ ಕಲ್ಕುರ ಸುದ್ದಿಗುಟ್ಟೋಡು ಪಾತಿಡ್ದು ಕಾರಂತರ್ನ ಪುಟ್ಟುಪರ್ಬನ ಅಕ್ಟೋಬರ್ 10 ಆಚರಣೆ ಮಲ್ಪಂಡು ಕುಡ್ಲಾ ಬಳ್ಳಲ್ ಬಾಗ್ ಪತ್ತುಮುಡಿ ಸೌಧದ ಹೋಟೆಲ್ ಜನತಾ ಡಿಲಕ್ಸ್ ಸಭಾಂಗಣಡು ಕಾಂಡವರ್ಮರೇಕ್ ಕಾರ್ಯಕ್ರಮ ಶುರುವಾಪಂಡು ವಿದ್ವಾಂಸರು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿಯರಿಗೆ ಕಾರಂತ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ಪೊಂದು ಪಂಡಿರ. ಹೋಟೆಲ್ ಜನತಾ ಡಿಲಕ್ಸ್ ಪಾಲ್ದಾರ್ಯರು ಪತ್ತುಮುಡಿ ಸೂರ್ಯನಾರಾಯಣ ರಾವ್ ಕಾರ್ಯಕ್ರಮ ಉದಿಪನ ಮಲ್ಪೇರ. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ PL ಧರ್ಮ ಪ್ರಶಸ್ತಿ ಕೊರ್ಪೇರ. ಕನ್ನಡ ಸಾಹಿತ್ಯ ಪರಿಷತ್ತದ ದುಂಬುದ ರಾಜ್ಯ ಗುರುಕಾರ್ಯರ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಕಾರಂತರ್ನ ಪಟಕು ಪೂರ್ಪ ನಮಸ್ಕಾರ ಸಂದಾವಿರ. ಕಂಪ್ಯೂಟರ್ ಭಾಷಾ ವಿಜ್ಞಾನಿ ಪ್ರೊಫೆಸರ್ KP ರಾವ್ ಶಿವರಾಮ ಕಾರಂತರನ ನೆಂಪು ಮಲ್ತೊನ್ವಿರ. ಕಾರಂತ ಪುಟ್ಟುಪರ್ಬದಲ್ಲಿ ಕೊಡು ದಿವನ್ನ ಪ್ರಬಂಧ ಪಂಥ ಪೋಸ್ಟ್ ಕಾರ್ಡ್ ಕಾರಂತರ್ನ ಚಿತ್ರ ಪುಟ್ಪಾದ ಗೆಂದಿ ನಕ್ಲಿಗೆ ಇನಾಮು ಪಟ್ಟಣೊಂದು ತೆರಿಪಾಯಿರ. ಹಿರಿಯ ಗಮಕ ಕಲಾವಿದರ ತೆಕ್ಕೆಕೆರೆ ಶಂಕರ ನಾರಾಯಣ ಭಟ್ರೆಗ್ ಕಲ್ಕುರ ಗಮಕ ಸಿರಿ ಪುರಸ್ಕಾರ. ಬೇತೆ ರಾಜ್ಯದ ವಲಸೆ ಕಾರ್ಮಿಕರನ ಜೋಕ್ಲಿನ ಸರ್ಕಾರಿ ಶಾಲೆಗೆ ಸೇರ್ಸಾದ ವರವು ಕಲ್ಪಾವನೇಟು ಮಲ್ಲೆ ಸಾಧನೆ ಮಲ್ತೊಂದು ಪುನಃ ಬೋಳರ ವಿಸ್ಟ್ ಉರ್ದು ಶಾಲೆದ ಪ್ರಭಾರ ಮುಖ್ಯ ಟೀಚರ್ ಗೀತಾ ಜೂಡಿತ್ ಸಾಲ್ದನರಿಗೆ ಕಲ್ಕುರ ಶಿಕ್ಷಣ ಸಿರಿ ಪುರಸ್ಕಾರ ಕೊಡ್ದು ಮರ್ಯಾದೆ ಮಲ್ಪೊಂದು ಪ್ರದೀಪ್ ಕುಮಾರ ಕಲ್ಕುರ ಪಂಡಿರ. ಜನಾರ್ದನ ಹಂದೆ, ಪೂರ್ಣಿಮಾ ಪೀಜವರ, ವಿಜಯಲಕ್ಷ್ಮಿ ಶೆಟ್ಟಿ, ಮಂಜುಳಾ ಶೆಟ್ಟಿ, ಜಾನ್ ಚಂದ್ರನ್ ಬಕ GK ಭಟ್ ಸೇರಾಜೆ ಸುದ್ದಿ ಕೊಟ್ಟೊಡಿದ್ದಾರೆ. ಒಬ್ಬ ಸಾಧಕನನ್ನು ಹೇಗೆ ಗೌರವಿಸ್ತಾನೆ ಅಂತ ಹೇಳುವಂಥದ್ದಕ್ಕೆ ಈ ಸಂದರ್ಭದಲ್ಲಿ ಈ ವರ್ಷದ ಕಾರಂತ ಪ್ರಶಸ್ತಿಯನ್ನು ಮಂಗಳೂರು ನಡೆಯುವಂಥ ಈ ಕಾರ್ಯಕ್ರಮದಲ್ಲಿ, ಕಾರಂತ ಹುಟ್ಟುಹಬ್ಬ ಕಾರ್ಯಕ್ರಮದಲ್ಲಿ ಬಹುಶ್ರುತ ವಿದ್ವಾಂಸರಾದಂಥ, ನಾನು ಕೇವಲ ಯಕ್ಷಗಾನಕ್ಕೆ ಅವರನ್ನು ಮೀಸಲಾಗಿಡ್ತಾ ಇಲ್ಲ, ಇತಿಹಾಸ ಇರಬಹುದು ಅಥವಾ ಸಂಸ್ಕೃತ ಇರಬಹುದು, ಸಂಸ್ಕೃತಿ ಇರಬಹುದು, ಕನ್ನಡ ಇರಬಹುದು, ಇನ್ನಿತ ಎಲ್ಲ ನೆಲೆಗಳಲ್ಲಿ ಸರ್ವಾಂಗೀಣವಾದ ಬದುಕಿನಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಂಥ ಹಿರಿಯರಾದಂಥ ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿಯವರಿಗೆ ನಾವು ಅದನ್ನು ಪ್ರದಾನ ಮಾಡುವವರಿದ್ದೇವೆ. ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿಯವರಿಗೆ ಈ ಬಾರಿಯ ಕಾರ್ಯಕ್ರಮ ಸರಿಯಾಗಿ ನಾಡಿದ್ದು ಪತ್ತುಮುಡಿಯಲ್ಲಿ 10ನೇ ತಾರೀಕು ಗುರುವಾರ 9:00 ಅದು ಗೀತಗಾಯನದೊಂದಿಗೆ ಆರಂಭವಾಗಲಿಕ್ಕಿದ್ದು, ಸರಿಯಾಗಿ 10 ಗಂಟೆಗೆ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮವನ್ನು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಗಳಾದಂಥ ಪ್ರೊಫೆಸರ್ ಧರ್ಮ ಅವರು ಅದನ್ನು ನೆರವೇರಿಸಲಿಕ್ಕಿದ್ದಾರೆ. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನಡು ಸೋಮವಾರ ಲಲಿತಾ ಪಂಚಮಿದಲ್ಲಿ ಕೊಡು ಚಂಡಿಕಾಯಾಗ ನಡಪಾಯರ. ಬಯ್ಯಗ ಸ್ವಯಂವರ ಪಾರ್ವತಿ ಪೂಜೆ, ರಾತ್ರಿ ರಂಗ ಪೂಜೆ, ಅಷ್ಟಾವಧಾನ, ಭದ್ರಕಾಳಿ ಪೂಜೆ ನಡತಂಡ. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನಡು ಸೋಮವಾರ ಲಲಿತಾ ಪಂಚಮಿದ ಆಚರಣೆ ನಡತಂಡ. ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿಯರ್ನ ದುಂಬಾಳ್ತಿಡ ಧಾರ್ಮಿಕ ವಿಧಿ ವಿಧಾನುಲೆನ್ ಕರಿತದ ಕಾಂಡೆ ದೀಪಾರಾಧನೆ ಮಲ್ತದ ಗಣಪತಿ ಹೋಮ ದಿಯರ. ಚಂಡಿಕಾಯಾಗ ಶುರುವಾದ ಮಧ್ಯಾಹ್ನ ವಜ್ರಮಾತೆಗೆ ಕಲ್ಪೋಕ್ತ ಪೂಜೆ, ಚಂಡಿಕಾಯಾಗದ ಪೂರ್ಣಾಹುತಿ, ಮಹಾಪೂಜೆ ಕರಿತದ ಭಕ್ತರಿಗೆ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡತಂಡ. ಬಯ್ಯಗ ಸಾಮೂಹಿಕ ಸ್ವಯಂವರ ಪಾರ್ವತಿ ಪೂಜೆ, ರಾತ್ರಿ ರಂಗಪೂಜೆ, ಮಹಾಮಂಗಳಾರತಿ, ಅಷ್ಟಾವಧಾನ ಸೇವೆಯಾದ ಭದ್ರಕಾಳಿಗೆ ಸೀಸ ಪೂಜೆ ಮಲ್ತದ ಭಕ್ತರಿಗೆ ಪ್ರಸಾದ ಕೊರಿಯರ. ಸ್ವಾದ್ವಿ ಮಾತನಂದಮಯಿ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಊರು ಪರ ಊರ್ಲಿನ ಭಕ್ತರು ಈ ಪುಟ್ಟುಡಿತ್ತರ. ಅಕ್ಟೋಬರ್ 12 ಶನಿವಾರ ಒಡಿಯೂರು ಸಂಸ್ಥಾನಡು ಶಾರದಾ ಮಹೋತ್ಸವ ಆಚರಣೆ ಮಾಡ್ತೀರ.
अरुणारुणकौस्तुम् ಸಾಮಾಜಿಕ ನಾಟಕಲೆನ ನಡುಟು ಪೌರಾಣಿಕ ನಾಟಕಲೆಡ್ದು ನಾಟಕ ತೂಪುನಕ್ಲಿಗ ಭಕ್ತಿದ ಸಂದೇಶ ತೆರಿಪಾಯರೆ ಸಾಧ್ಯ ಆಪುಣ್ಣೊಂದು ಭಾಗವತಿರ ಸತೀಶ್ ಶೆಟ್ಟಿ ಪಟ್ಲ ಪಂತ್ಯರ ಕದ್ರಾ ನವನೀತ ಶೆಟ್ಟಿ ಬರೆಯಿನ ಶನಿ ಮಹಾತ್ಮೆ ತುಳು ಕನ್ನಡ ಪೌರಾಣಿಕ ನಾಟಕದ ಟೀಸರ್ ಒಕ್ಕ ಪೋಸ್ಟರ್ನು ಕುಡ್ಲಡ್ ಬುಡುಗಡೆ ಮಲ್ತದ 6 ಪಾತಿರಿಯರು. ಶ್ರೀಲಲಿತೆ ಕಲಾವಿದರು ಕುಡ್ಲ ಮಕ್ಳಿನ ಹೊಸ ನಾಟಕ ಕದ್ರಾ ನವನೀತ ಶೆಟ್ಟಿ ಬರೆಯಿನ ಜೀವನ್ ಉಳ್ಳಾಲ ನಿರ್ದೇಶನಡು ಕಿಶೋರ್ ಡಿ ಶೆಟ್ಟಿ ತಯಾರು ಮಲ್ಪನ ಶನಿ ಮಹಾತ್ಮೆ ತುಳು ಕನ್ನಡ ಪೌರಾಣಿಕ ನಾಟಕದ ಟೀಸರ್ ಬೊಕ್ಕ ಪೋಸ್ಟರ್ ಬಿಡುಗಡೆ ಕಾರ್ಯಕ್ರಮ ಕದ್ರಾ ಮಲ್ಲಿಕಟ್ಟೆದ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ನಡೆತಂಡ ಯಕ್ಷದ್ರೋವ ಪಟ್ಲ ಫೌಂಡೇಶನ್ ತಾಪಕರು ಭಾಗವತರ್ಲಾದುಪ್ಪನ ಸತೀಶ್ ಶೆಟ್ಟಿ ಪಟ್ಲ ನಾಟಕದ ಟೀಸರ್ ಬಿಡುಗಡೆ ಮಲ್ತೆರ. ಸತೀಶ್ ಶೆಟ್ಟಿ ಪಟ್ಲ ಪಾತಿಡ್ದು ಶ್ರೀಲಲಿತೆ ಕಲಾವಿದರು ಕಟೀಲ್ ದಬ್ಬೆ ಗರುಡ ಪಂಚಮಿದಂಚಿನ ಪೌರಾಣಿಕ ಚಾರಿತ್ರಿಕ ನಾಟಕಲೆನ ಪ್ರದರ್ಶನ ಮಲ್ತದ ರಂಗಭೂಮಿಡ್ ಗಟ್ಟಿದ ಪಜ್ಜದೀತೆರ ಸಾಮಾಜಿಕ ನಾಟಕಲೆನ ನಡುಟು ಇಂಚಿನ ಪೌರಾಣಿಕ ನಾಟಕಲೆಡ್ದು ನಾಟಕ ತೂಪನಕ್ಲಿಗ ಭಕ್ತಿದ ಸಂದೇಶ ತಿರಿಪಾಯರ ಸಾಧ್ಯ ಆಪುನೊಂದು ಅರೆಡ್ಡೆಪು ಬಯಕಿಯರು. ಕರ್ನಾಟಕ ರಾಜ್ಯ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರ ಜಗನ್ನಾಥ ಶೆಟ್ಟಿ ಬಾಳ ಪೋಸ್ಟರ್ ಬಿಡುಗಡೆ ಮಲ್ತದ ಎಡ್ಡೆಪು ಬಯಕಿಯರು. ಶ್ರೀಲಲಿತೆ ಕಲಾವಿದರ ಕೂಟದ ಕಿಶೋರ್ ಡಿ ಶೆಟ್ಟಿ, ಪ್ರದೀಪ್ ಆಳ್ವಾ ಕದ್ರಿ, ಮೋಹನ ಕುಪ್ಪಳ ಕದ್ರಿ ಈ ಪುರ್ತುಡಿತ್ತರ. ಕದ್ರಾ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ತರ. ಶ್ರೀ ಶನೀಶ್ವರ ಮೈಮೆದ ನವರಸ ಕಥಾವಾಹಿನಿಡ ಸಿನಿಮಾ ಪದಪನ್ಪುನ ರಮೇಶ್ ಚಂದ್ರ, ಭಾಗವತರ ಸತೀಶ್ ಶೆಟ್ಟಿ ಪಟ್ಲ ಗುರುರಾಜ್, ರವೀಂದ್ರ ಪ್ರಭು, ಪಲ್ಲವಿ ಪ್ರಭು ಸ್ವರ ಕೊಡ್ತೀರ. ಶನಿ ಮಹಾತ್ಮೆ ಪೌರಾಣಿಕ ನಾಟಕದ ಸುರತ ಪ್ರದರ್ಶನ ನವೆಂಬರ್ 10 ಐತಾರ ಬಯ್ಯ 4 ಸುರತ್ಕಲ್ ಬಂಟೇರ್ನ ಭವನ ನಡಪುನ ರಂಗ ಚಾವಡಿ ವರ್ಷದ ಪರ್ಬ ಕಾರ್ಯಕ್ರಮಟು ಧರ್ಮಗು ಪ್ರದರ್ಶನ ಆಪುಂಡು. ಮುಡಿಪು ಕೈತಲ್ದ ಕೈರಂಗಳಡ್ ಡಿಸೆಂಬರ್ 7 ರಾಜ್ಯ ಮಟ್ಟದ ಶಿಕ್ಷಣ ಉದ್ಯೋಗ ಕೃಷಿ ಮೇಳ 2024 ಅಟ್ಟಣೆ ಮಲ್ದನಂದು ಶಾರದಾ ಗಣಪತಿ ವಿದ್ಯಾ ಕೇಂದ್ರದ ಗುರ್ಕಾರ್ಯಡ್ ಟಿ.ಜಿ. ರಾಜಾರಾಮ ಭಟ್ ಪಂತೆರ. ಕೈರಂಗಳ ಪುಣ್ಯಕೋಟಿ ನಗರದ ಶಾರದಾ ಗಣಪತಿ ವಿದ್ಯಾ ಕೇಂದ್ರದ ಗುರ್ಕಾರ್ಯರ ಟಿ.ಜಿ. ರಾಜಾರಾಮ ಭಟ್ ಸುದ್ದಿಕುಟ್ಟಡ್ ಪಾತ್ರದ ಕೈರಂಗಳ ಪುಣ್ಯಕೋಟಿ ನಗರುಡು ರಾಜ್ಯ ಮಟ್ಟದ ಶಿಕ್ಷಣ ಉದ್ಯೋಗ ಕೃಷಿ ಮೇಳ 2024 ಡಿಸೆಂಬರ್ 7 ನಡಪರೈತದ ವಿಪ್ರೋ ಲಿನೆವೋ ಇನ್ಫೋಸಿಸ್ ಸೇರ್ನಂಚ ಪ್ರತಿಷ್ಠಿತ ಐಟಿ ಕಂಪನಿಲೆಗ್ ಲೇದಂಡ ಇಂದೆಟ್ ರಾಜ್ಯ ದೊರ್ಮೆದ ಕೆಲಸ ಬಯಕುನಕ್ಲು ಬೆನ್ನಿದಕ್ಲು ಬರವು ಕಲ್ಪನಕ್ಲು ಪಾಲ್ದಿತುನಲೆಂದು ಪಂಡೆರ. SSLC PUC ಬೊಕ್ಕ ಪದವಿ ಐದು ಬೊಕ್ಕ ಇಂಚಿನಂದು ಉಮೇದು ಬರವು ಕಲ್ಪನಕ್ಲೆಗುಂಡು ರಾಜ್ಯದ ಪಾಕ ಕಾಲೇಜಲು ವಿದ್ಯಾರ್ಥಿಗಳಿಗೆ ಪಾಕ ರೀತಿಲೆಡು ಕೋರ್ಸ್ಲೆನು ಒದಕಾವುಂದುಂಡು. ಅಂಚನ ಒಟ್ಟು 37 ಕಾಲೇಜುಲೆನು ಒಟ್ಟು ಸೇರವನ್ನು ಹಿಡಿದು ವಿದ್ಯಾರ್ಥಿಗಳಿಗೆ ಬೇತೆ ಬೇತೆ ಬೇಲೆದ ಅವಕಾಶಲೆನ ಕೋರ್ಸ್ಲೆನ ಪೊಲಬು ಶಿಕ್ಷಣ ಮೇಳ ಪದವಿ ಕಲ್ತಿನ ಬೇಲೆ ಈ ಜಾನಿನಕ್ಲೆಗಾದ ಉದ್ಯೋಗ ಮೇಳ ದೀತನಂದು ಪಂಡೆರ. ರೈತನೇ ದೇಶದ ಅನ್ನದಾತೆ. ಕೃಷಿ ಕಾರ್ಯಲೆಗೆ ಒಂದು ನಂಚಿನ ಯಂತ್ರ ಸಾಧನಲು ಸಾವಯವ ಬಿತ್ತುಲು ಈಟ್ ನಟ್ಟಿಗೂ ಯೋಗ್ಯವಾಯಿನ ನರ್ಸರಿಲು ಬಕ ರಾಜ್ಯದ ಬೇತೆ ಬೇತೆ ಕಡಿಡ್ದು ನರ್ಸರಿದಕ್ಲು ಪಾಲ್ದೆತೊನ್ನು ಹಿಡ್ದು ನರ್ಸರಿ ಸಾಮ್ರಾಜ್ಯನೆ ಕಟ್ಟುವೇರ ಇಂದತ ನಡುಟು ಗೊಬ್ಬುಲೆನ ಪ್ರಪಂಚ ಪೊರ್ಲುದ ಓಡ ವಿಹಾರ ತೆನಸು ವಸ್ತುಲು ತೆನಸ್ಲೆನ ಅಂಗಡಿಲು ಸೇರಿನಂಚ ಒಟ್ಟು 300 ತಾಜೆ ಅಂಗಡಿಲು ಕೃಷಿ ಮೆಲ್ಲೋಡು ಪಾಲ್ದೆತೊನ್ವ. ಸಾಂಸ್ಕೃತಿಕ ಕಾರ್ಯಕ್ರಮಲೆನಲ್ಲಿ ಕೂಡ ಯಕ್ಷಗಾನ, ಗಂಗಾವತಿ ಪ್ರಾಣೇಶ್ವರನ ಹಾಸ್ಯ, ಶಿವಮೊಗ್ಗದ ಕೂಟೋರ್ದು ನಲಿಕೆ ಇಂಚಿತ್ತಿ ರಾಜ್ಯ ಮಟ್ಟದ ಕೂಟಲು ಮೂಜಿ ದಿನ ಎಡ್ಡೆ ಕಾರ್ಯಕ್ರಮ ಕೊರ್ಪಾಂದು ರಾಜಾರಾಮ ಭಟ್ ಪಂಡ್ಯರ. ಜಯರಾಮ ಶೆಟ್ಟಿ ಕಮಲಪದವು, ನವೀನ್ ಪಾದಲ್ಪಾಡಿ, ವಿಶ್ವನಾಥ ಕಡ್ವಾಯಿ, ರಂಜಿತ್ ಮಿತ್ತಾವು, ಧೀರಜ್ ಚೇಡೂರು ಸುದ್ದಿ ಕೊಟ್ಟುಡಿತ್ತೇರು. ಈ ವರ್ಷ ಮತ್ತೊಮ್ಮೆ ಕೈರಂಗಳದಲ್ಲಿ ವಿಜೃಂಭಣೆಯ ಕೃಷಿ ಮೇಳ ನಡೀಲಿಕ್ಕಿದೆ. ಇದೇ ಡಿಸೆಂಬರ್ ತಿಂಗಳಿನ 6, 7 ಹಾಗೂ 8 ಈ 3 ದಿನಾಂಕಗಳಂದು ಈ ಮೇಳ ನಡೀಲಿಕ್ಕಿದೆ. ಈ ವರ್ಷದ ಮೇಳ ಶಿಕ್ಷಣ, ಉದ್ಯೋಗ ಹಾಗೂ ಕೃಷಿ ಮೇಳ. SSLC ನಂತರ ಮುಂದೆ ಏನು, PUC ನಂತರ ಹೇಗೆ,
ಡಿಗ್ರಿ ಆದಮೇಲೆ ಏನು ಅನ್ನುವಂಥ ಒಂದು ಜಿಜ್ಞಾಸೆ ವಿದ್ಯಾರ್ಥಿಗಳಿಗಿದೆ, ವಿದ್ಯಾರ್ಥಿಗಳ ಪಾಲಕರಿಗೂ ಇರ್ತದೆ. ನೂರಾರು ಪ್ರಶ್ನೆಗಳು ಅವರ ಮನಸ್ಸಲ್ಲಿ ಇರ್ತದೆ. ಅದಕ್ಕೆ ಪರಿಹಾರ ಕೊಡಬೇಕು ಅನ್ನೋ ದೃಷ್ಟಿಯಿಂದ ಈ ಶಿಕ್ಷಣ ಮೇಳವನ್ನು ಏರ್ಪಾಡು ಮಾಡಿದ್ದೇವೆ. ಈ ರಾಜ್ಯದಿಂದ ಸುಮಾರು 37 ವಿದ್ಯಾಸಂಸ್ಥೆಗಳು ಈ ಮೇಳದಲ್ಲಿ ಭಾಗವಹಿಸಿದ್ದಾವೆ. ಉಚ್ಚಿಲ ದಸರಾ 2024 ತಲೆಕೊಡು ಭಾರಿ ಮಲ್ಲ ವಸ್ತು ಪ್ರದರ್ಶನದ ಇತರ ಪ್ರಧಾನದ ಮೊಗವೀರ್ಯರ್ನ ಮೀನುಗಾರಿಕೆದ ಬದುಕಿಗೆ ಸಂಬಂಧಪಟ್ಟಿನ ಪ್ರದರ್ಶನದ ಒಟ್ಟಿಗೆ ತುಳು ಜನಕ್ಲನ ಪರಂಪರೆದ ಸಾಧನಲು ಪ್ರದರ್ಶನಡು ಗುಮನ ಒಯ್ತೊಂದುಂಡು. ಮೈಸೂರು ದಸರಡು ಮಾಮಲ್ಲ ರಾಜ್ಯ ಮಟ್ಟದ ವಸ್ತು ಪ್ರದರ್ಶನ ನಡುಪುನೇನು ಕಿಂದುಪ್ಪರ ತೂದುಪ್ಪರ ಅಂಚನೆ ಕಾಪು ತಾಲೂಕು ಉಚ್ಚಿಲ ದಸರಾ 2024 ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಒಟ್ಟುಗು ಭಕ್ತಿರ್ ಸೇರ್ನಂಚ ತಿರ್ಗಾಟುಗು ಬರ್ಪುನಕ್ಲಿಗೆ ಮಲ್ಲ ಮಟ್ಟುಡು ಮನೋರಂಜನೆ ಕುರಿಯರೆ ವಸ್ತು ಪ್ರದರ್ಶನ ದಿವಂದಿರ ದಿನನಿತ್ಯ ಸಾರಗಟ್ಲೆ ಜನ ಈ ಪ್ರದರ್ಶನ ತೂವಂದುಲ್ಲೆರ ಆತೆಯತ್ ತರಾವರಿ ಅಲಂಕಾರದ ಮೀನುಲು ಪಕ್ಕಿಲು ಪುಚ್ಚೆಲು ಮೀರ್ಲಿನ ಮಾರಿಯರ್ಲ ವ್ಯವಸ್ಥೆ ಮಲ್ತದೇರ. ನಮೂನೆದ ವಾದ್ಯ ಸಾಧನಲು ಇತ್ತದ ಬೊಕ ದುಂಬುದ ತರಾವರಿ ಗೂಡುದಿಪ್ಪಲು ತುಳು ಜನಕ್ಲನ ಬದುಕದ ದುಂಬುದ ಸಾಧನಲೆನ ಭಂಡಾರ ತರಾವರಿ ನಮೂನೆದ ಮರತ ಬೊಕ ಇತ್ತದ ಓಡ ಬೊಕ ಮೀನು ಪತ್ತನ ಸಾಧನಲು ಕುರುವೆ ಕಾಂಟ್ಯ ಕುತ್ತರಿ ಮೀನದ ಬಲೆ ಬಲ್ಲು ಒಂಜಾರಡ್ಡ ಮಾತಲ ಪ್ರದರ್ಶನಡುಂಡು. ಬೇತೆ ಮೀನ್ಲೆನ ತರೆಟ್ ಕಲ್ಲುಪ್ಪುನ ತೂದುಪ್ಪರ ಅಂಚನೆ ಕಲ್ಲುಲೆನ ರಾಶಿ ಪ್ರದರ್ಶನಡುಂಡು. ಅಡೋ ಮೀನ್ದ ಕಲ್ಲು ಮುರು ಮೀನ್ದ ಕಲ್ಲು ತಂದೋ ಮೀನ್ದ ಕಲ್ಲು ತೂಪನಕ್ಲೆನ ಮನಸ್ಸನ್ನು ಒಯ್ತೊಂದುಂಡು. ದುಂಬುದ ಕಾಲದ ಬೋರಿಲೆನ ಕಟ್ಟದ ಕರ್ಬು ರಸದೆಪ್ಪುನ ಅಲೆಮನೆ ಉಂಡು. ಬಗೆತ ಕಡಲ್ದ ಬಕ ಸುದೆಕ್ಲೆನ ಮೀನುಲು ಅಕ್ವೇರಿಯಂಡ್ ಬಣ್ಣದ ಮೀನುಲು ಪ್ರದರ್ಶನಗು ಬಕ ಮಾರಿಯರೆಲ್ಲ ವ್ಯವಸ್ಥೆ ಮಲ್ದೇರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.